ಅಪೇಕ್ಷೆಯನ್ನು ದಿಯೊಂದು ಬತ್ತೇರು ಕುಟುಂಬ. ಆ ಪ್ರಕಾರವಾದ ದೀನ ದಿನಮಾನ ನೆತ್ತಿನ ಪುದರು ಕರ್ತಿನ ಕೈಲು ಮಲ್ತಿನ ಪುಣ್ಯರ್ಚನೆ ಬ್ರಾಹ್ಮಣ ಕಾತೊಂದು ಬತ್ತಿನ ದೇವರ ಮಲ್ಲ ಮಾರು ಪ್ರಮಾಳಿಂಗೇಶ್ವರ ಮಹಾಗಣಪತಿ ದೇವರನ ಪಾದ ಬತ್ತೊಂಡೆ ವೆಲಾದಿ ಕಟ್ಟಳಪ್ಪ ಉಳ್ಳಾದಿ ನಮನ ಮೆಚ್ಚಾವಂಡೆ ಅಧಿಕಾರ ಸ್ಥಾನದ ಒಂದು ಬತ್ತಿನ ಜುಮಾದಿ ಬಂಟನ ಅಂಕುರುನು ಪಡೆತೊಂದು ಮತ್ತೆ ಪರಿಣಾಮಾರ ದೈವ ಅವರಿಗೆ ಕೊಡಮ್ಮಂದಾಯನ ಅಪ್ಪನಿಳಿದು ಮುಡಿಕೊಂಡೆ ಸೊನ್ನದತ್ತಿನ ನಾಗನೆಯಾನು ಒಲವರು ಪತ್ತೊಂಡೆ ಇಡಬಲ ಶಕ್ತಿಗೆ ಸರಬಲೊಟ್ಟು ಮಾಯದ ಭೇಟಿ ಮಲ್ಕೊಂಡೆ ಸ್ವಾಮಿನ ಭೂಮಿ ನೋಡ ಮಾರ್ಗನ ಮಲ್ತೊಂಡೆ ಜಪಡಾದ ಕೊಡ್ತಿರ ಮೂಜಿ ಮೂಡ್ತಿಲ್ಲ ಹೆಡ್ಡದ ಗುಣ ಬತ್ತೊಂಡೆ ಗುರು ಮಂಜುನಾಥ ಸ್ವಾಮಿನ ಧರ್ಮದ ಮುಡಿಕೊಂಡೆ ಅಧಿಕಾರ ವಂಚಿತರ ಸಾನ್ನಿಧ್ಯ ಅಸ್ತಮಾಯನ ಬಾಲಭಾಸ್ಕರಿ ಗಂಗರಿ ಶೈನಾಪಿನ ಕೊಟ್ಟು ಓದೋಳಿ ಮೂರ್ತ ಅಂಚಿತ್ರ ಒಂದು ಓದೋಳಿ ಮೂರ್ತಡು ರಾಜ್ಯಲಿ ಕಲನು ಮೂರ್ತ ಮಲ್ಪೋಂಡರು ಎನ ಕುಟುಂಬ ಅನುಪನ್ನು ಎಡಬಲ ಉದ್ಯರಿ ಪವಿತ್ರಮಾನ ಚಿತ್ರ ಸಾನ್ನಿಧ್ಯ ಗರ್ಭಗುಡಿತ ಬಾಗಿಲ ಜಪಡಾವಂಡೇರಿ ಸ್ವಾಮಿನ ನೆನವಾರ್ಗೆ ಮತ್ತೊಂದು ಪತ್ತೆ ಸಲ ಮೂವತ್ತೊಂದರ ಬೆಂಕಿ ಅದೇ ಪತ್ತಾಜಿ ಮಾತರಿಗೂ ಕೆಬಿಕೊಂಡ ಗೊತ್ತಿನಾರೆ ಆಕಾಶದ ಗುಡಿಯ ಮುಮ್ಮಂಡಾಡುವ ವಶಮೂರ್ತಾವಂಡೆ ಸರವರಣ ಬಳ್ಳಿ ಬಂಗಾರನ್ನ ಪಾರಡ ದಾಟ ಕೊಡುಂದಾಡಲ ಚಿತ್ರ ಚಿತ್ರ ಮುಖಮೂರ್ತಿ ಕಲ ಮುಡಿಪುದ ಗುಣ ಜನ ಕುಟುಂಬದ ಭಕ್ತಿಗೆ ಮನವೆಚ್ಚಾವಂಡೆ ವಶಮೂರ್ತಾವಂಡೆ ಕಾಡಿನ ಗಜಕಮ್ಮ ಏರ್ಚಪ್ಪಾರದಮ್ಮ ಕೂಟಾಯಿ ಭಕ್ತರ ಮೇಲೆ ಪರಮಾತ್ಮನ ಖೇಂದು ಒಳಕೊಂಡು ಬತ್ತಿನ ಸತ್ಯ ಮಾನವರಿಗೆ ಕಲೆಗ ಬಾಲ್ಯ ಯೌವನ ನುಪ್ಪು ಬಂತಿನ ಮೂಜಿ ಬಿಗತ ಕಟ್ಲೆ ಮುಂದ ಮಾಯಾಗಿದ್ದ ಕಟ್ಟಳೆ ಶಾಂತ ಘೋರ ಬರ್ಬರವಂತಿನ ಮೂಜಿ ಬಿಗನೂ ಮಾಯಡು ಕಾರಣ ಉಂಟೊಂಡೆ ಗುರುವಾರಣ ಬತ್ತೊಂಡೆ ಆನ ಗಂಗಾರ್ದಿಚ್ಚಿನ ಬಾಲ್ಯ ರೂಪಡು ಬತ್ತೆ ಇರುವಾರು ಜತ್ತೊಂಡೆ ಶಾಂತ ರೂಪಡು ಧಾರಣೆ ಮುಲ್ತೊಂಡೆ ಸಂತ ರೂಪನ ಬತ್ತೊಂಡೆ ಗೊತ್ತಿನಾರೆ ಮಾನವಂತೆ ಅಧಿಕಾರವಂಚಿತರ ಸಾನ್ನಿಧ್ಯಳು ನಿಕಲ ಜಾಗೆ ಜಾಗದ ಮರ್ಯಾದೆಯನ್ನು ಎತ್ತುಕೊಂಡಾರುಂಡೆ ಸ್ಥಾನಗೂ ತಕ್ಕತ್ತಿನ ಮಾನವು ಸಾನ್ನಿಧ್ಯಳು ಸಂದೈತ ಮುಲ್ತೊಂಡೆ ಈ ಬರ್ತನಂಕ ನಟ್ಟ ನಡೀರಿ ಅಮಂತು ಕೊಟ್ಟು ಒಂಜಿ ದಿನಕ್ಕರಿ ಒಂಜಿ ದಿನಮೂರ್ತ ಆಪಿನ ಕಾಲಮೂರ್ತತೆ ಅಂಚತ್ತರ ಮಂಜಿ ಸಮಯಡು ಪತ್ತು ಕೊಡ್ದಾರ ಅಪೇಕ್ಷೆ ಮಾಡ್ತಾರೆ ಪತ್ತ ಸೆಲೆಕ್ಕೆ ಭೂಪತ್ತಂಡಾರ ಪತ್ತಾಜಿ ಪಾತ್ರೆ ಕಿವಿಕೊರಂಡ ಎಲ್ಪ ಕಾಲದ ಮಾಯ ಏಳು ಕಾಲದ ಜೋಗಮಾನನ ಮಿತ್ತು ಪ್ರಬಾಳ ಬಂಡೆ ಅನಿಕೋಟು ದೈತಾ ಬಂಡೆ ಸಿರಿಕೋಟು ಶೃಂಗಾರ ಮಂತೊಂಡೆ ಅಂಗಶುದ್ಧ ಆಭರಣ ಧಾರಣ ಮಂತೊಂಡೆ ತುಂಬಿನ ಮಾಶೇಷನ ಮಿತ್ತು ಮುಂದುದೆ ಏಳಿಕಿಂತ ಶಂಕಮಾನದ ಪತ್ತೊಂಡೆ ಅಪಗಾಲಗ ವಿಷ್ಣುದೇವರ ದಶಮತ್ತರನು ಜವತ್ತರನು ಧಾರಣ ಮತ್ತೊಂದು ಗಣಮಣಿ ರೂಪಣ ಮತ್ತೊಂದು ಬತ್ತೆ ದೈವಾಗಿಂದ ಕೊಡಿಯಡಿ ರಾಜ್ಯಕ್ಕೂಡಿನ ಕಲಾ ವಿಷತ್ತ ಮಂದು ನಾಗನಡೆ ಸರ್ಪಜಡೆ ನಿನ್ನಿತ್ತಿನ ಸ್ಥಳ ಕಾಲಕರ್ಬಳಿ ಚನ್ನಮಂಜಲಿ ಕೂಟ ಕುಡ್ದಾಗ ದಿನ ಪವಿತ್ರವಾಯಿನ ಸಾನ್ನಿಧ್ಯ ಅದೇ ಅಂಚಿತ್ರ ಪವಿತ್ರ ಸಾನ್ನಿಧ್ಯಡು ದೈವಸ್ಥಾನ ಉಡಿಯ ರಾಜಸ್ಥಾನದ ಕುಟ್ವೆಟ್ಟು ಮೂರ್ತಾಬೊಂಡೆ ಮುಡಾಯಿನಂಕ ಮೃಣಾಲಗಿರಿ ಪಡ್ಡಾಯಕೊಂಡ ಬರಬಾಕಿಲು ಬಡಕಾಡು ಅಂಕಸಲ ಬೆನ್ಕೈಗೆ ನೀಲೇಶ್ವರ ನಾಲ್ಕೆಂಗೆದ ಸೊನ್ಮತ್ಯ ಕರಿಯ ಕಟ್ಟಾರ್ದು ಬುಲಿಸಂದ್ರ ಮುಟ್ಟ ಕೀರ್ತಿದ ಪತಾಕಿನಿಯರುಂಡೆ ಅಪಗಾಲಗ ದೇವರಡ ಹೊರಮುಟ್ಟು ತಿರುತ್ತು ದೈವಡೊಂದು ಬಲಿಷ್ಠ ಶಕ್ತಿ ಮುಟ್ಕೋಬತ್ತಿನ ಸತ್ಯ ಭೂಮಿಡಿ ಕಡಿಕೆ ಉಂಡಾನಗ ಉಂಡಾತಿನ ಶಕ್ತಿ ನಾಗೆಲೆ ಅಲ್ಲದೆ ಅಪಗಾಲಗ ಮೂಜಿ ಮೂರ್ತಿನ ಮನಮೆಚ್ಚಾದು 14 ವರ್ಷದ ಐಶ್ವರ್ಯ ಗೊತ್ತಿರಲ್ಲ 14 ವರ್ಷದ ಐಶ್ವರ್ಯ ದತ್ತಕರು ಪ್ರಾಧಿಕಾರ ಕೈಲಾಸನ ಪಡೆತೊಂದು ಬತ್ತಿನ ಗಣಮಣಿಯ ಈ ಪೊರ್ತುಡು ಹೊಸಕ್ಲಾನ ಧರ್ಮ ಪ್ರಕಾರ ದೈವಸ್ಥಾನ ಬುಡಿಯ ರಾಜಸ್ಥಾನಗೂ ಬತ್ತೊಂಡೆ ಉತ್ತಮ ವರ್ಗದ್ದು ನೀಚ ಗುಣಮಟ್ಟ ಪಂಜುರಿ ನಂಬಂದಿನ ಚಿತ್ರ ಕುಟುಂಬಕ್ಕೆ ಅಪಗಾನಗ ಈ ಮನ್ನಡೆ ಬಡದ ಬೈದಿನ ಮಾನವರಿಡಿದು ಪನಂದ ಬೈದಿನ ಭಕ್ತರು ಬಂಧುರು ನಮ್ಮ ಮನ್ನಿಗೆ ಚೊಕ್ಕೆರೆ ಅಪಗಾಲಗ ಕುಟುಂಬದ ಬಿತ್ತು ಪ್ರೀತಿ ದೀದು ದೈವದ ಬಿತ್ತು ಭಯಭಕ್ತಿ ದೀದು ಬತ್ತಿನ ಬಂಧು ನಿತ್ಯ ಈ ಪೊರ್ತುರಿಯನ್ನು ಎತ್ತುಕೊಂಡಾಡ ಧರ್ಮ ಏರಬಲ್ಲಾರಣಕ್ಕೆ ತೀರ್ಥ ದಲಾದಿ ಮಿತ್ತ ನಕ್ಷತ್ರ ಪಂಚಗದ ಆಧಾರ ಅಜಿಪಪುಂಡಿ ವೇದ ಮುಪ್ಪಪುಂಡಿ ಶಾಸ್ತ್ರ ಪದ್ನಾಜಿ ಗ್ರಂಥ ನಾಲು ವೇದ ಎಡಮ ಶಾಸ್ತ್ರ ಪತ್ತೆಣ್ಮ ಪುರಾಣ ಅಧ್ಯಾಯ ಮಲ್ಪುನ ವರ್ಗ ನೂಲು ಪಾಲು ನೂತ್ರೊಂಜಿ ಕೊರಟು ಈ ಪೊರ್ತುರಿಯಲ್ಲ ಮೂರ್ತ ಉಳ್ಳೇರಿ ರಾಶಿ ಮಂತುಂಗನ ಸಮದಾರಿಗೆತ್ತಿ ನೂಲು ಪಾಲು ಸಮದಾರಿಗೆಲ್ಲ ಸರ್ವೆರಣ ಲೆತ್ತಲೆತ್ತಲು ಕೊಂಡಾಡುತ್ತೆ ಜೈನ ವಂಶತ್ತಿಂದ ಎತ್ತುಕೊಂಡಾರುಂಡೆ ತೊಂಬತ್ತರ ಕುಲಕುಟುಂಬತ್ತಿಂದ ಎತ್ತುಕೊಂಡಾರುಂಡೆ ನಾಲು ಗುತ್ತು ಆಜಿ ಗುತ್ತು ಎಡಮ ಗುತ್ತು ಪತ್ತು ಗುತ್ತು ಪತ್ತಾಜಿ ಗುತ್ತು ಊರು ಬಂಜಿ ಗುತ್ತು ಮಾಗರಡೊಂಜಿ ಬರಿಕೆ ಒತ್ತು ಗುತ್ತು ಸತ್ತು ಜಾಗ ನಾಲು ಗುತ್ತಾಯ್ಕಿನ ಕಣದೋಡಿ ಕಮ್ಮ ಕಣದೋಡಿ ಕಮ್ಮಡು ಕಟ್ಟಿನ.